ಬೇರೆನೆಕ್ತೆ ಎಡ್ಲ ಆಗುದು ನಂದು ಇಂಚ ಬಲೆ ಮಕ್ಕಳೇ ಎದುರು ಬನ್ನಿ ಈಚೆ ಬನ್ನಿ. ಲಂಗದವರು ಆಚೆ ಹೋಗಿ ಬಂಗದವರು ಈಚೆ ಬನ್ನಿ. ಅಂದ್ರೆ ಈ ನಮ್ನ ಆಮ್ಲೆಟ್ ಮಾಡಿದ್ದು ತಿಳ್ತಿನ್ನ ಉಪ್ಪಿ ನೀರು ಕೂಡ ಆಮ್ಲೆಟ್ ಇಡು. ಬಾಲೆಗುಂದು ಅವ್ರನ್ನ ಐಡಿಯಾ ಇಟ್ಟುಂಟು ನೆಕ್ಸ್ಟ್ ಡೇ ಒಂಜಿ ರಿಸೆಪ್ಷನ್ ಒಂದಿಲ್ಲ ಅಂದೆ ರೆಡಿ ಆತ ಏರೆ ಕಾಲ್ ಶಿವನಾಗ ಏರ್ ಬರ್ತಾರೆ ಧನ್ಯ ಕಾಲ್ ಅನ್ಕಲ್ವಿ ಅಲ್ಲ ತಿಕ್ಕೋಲ್ಲ ಎಂಕ್ಲೆಗ್ ಕವರ್ ಕೂಡ ಕೊಡ್ತೇರತ್ತ ಏನೇ ಪೋಪುನು ನಷ್ಟ ಬರ್ಪುನು ಲೈಟ್ ವಾಡು ಲೈಟ್ ಹಣ್ಣದು ಒಂದು ಮೂರು ಶಾಲೆ ಅಡ್ಡ ಏರ್ ತಿಕ್ಬೇಕು ತೂಕನ ಲಾಸ್ಟ್ ನಂಬರ್ ಮಾತ್ರ ನೆನಪು 12 ಮಾತ್ರ ಅದೇ ಬೇರೆನೆಕ್ತೆ ಎಡ್ಲ ಆಗುದು ನಂದು ಮೊಬೈಲ್ ಬೋತು ಬೇರೆ ನಮಸ್ಕಾರ ನಮಸ್ಕಾರ ಜೈದೇರ ಅಂದ್ ಪೂರ ಅಲ್ಲ ಹರ್ಕೊಂಡು ಬಾತಿರಂದ್ರೆ ಏಟ ಕಣ್ಣನ್ಯಾಗ ಯಾನ್ ಬೈದೆ ನಾಯಿಗೆ ನುಪ್ಪು ಅಡ್ಲಿ ಬನ್ನ ಲೇಟ್ ಹಾಕೊಂಡ ಉಳ್ಳೇರ ಮೂಲೆ ನಮಸ್ಕಾರ ಸರ್ ನಿಖಿಲ್ ಜೋಶ್ ಬೋಡದ ಇಜಿನಂದೆ ಎಂಗ್ಲದಲ್ಲ ಜೋಶ್ ತಿಕ್ಕು ಈಗ ನಮಸ್ಕಾರ ಬನ್ನಿ ಮಾತಿರೋದು ರೆಡಿ 1 2 3 ಬಂದ್ಬೆ ನಮಸ್ಕಾರ ಬನ್ನಿ ಓಕೆದಾ ರೆಡಿ 1 2 3 ಅರೆ ಮೋಕೆಡೆ ವೇದಿಕೆ ಎತ್ತೊಂದಿಲ್ಲ ಏನು ಬಲೆ ದಿನೇಶರೇ ಫಾರಿನ್ ದ ಸೆಂಟ್ ಚಾಕ್ಲೇಟ್ ಮಿನಿ ಕಣ ಇದ್ದಾರ ಹಾಗೆ ಜೋರಿನ ದಾಡ್ದೊಟ್ಟಿಗೂ ನಮ್ಮ ವೇದಿಕೆಗೆ ಬರುವಂತಂದಲ್ಲ ಸ್ವರ ಮಾಣಿಕ್ಯ ಅಂದ್ರೆ ಉದರ ಗೋಣಿಚಿನ ದಿನೇಶ್ ಸುವರ್ಣ ರಾಯ್ ಓಡಿತ್ತ ನಾವು ಇದು ಹೋಗತ್ತ ಈಗ ಸೆಂಟ್ ಕನ್ನಡ ಬಂತದ ಈಗ ಬುಗಾರ್ನಿಯ ಮೋಕೆದ ಬಂದುಲೆ ಲೇಸನೆ ಸುಲ್ಮಲ್ ತಂದುಲ್ಲ ಬಸವರಾಜ ರೆಕಾರ್ಡ್ ಬೈದೇರಿ ಏನ ಲೆತ್ತಕೇಂದಿರಿ ಯಾನೆ ಎಂಚೊಲ್ಲಕೇನು ಅಂದೇನಿ ಯಾರು ತೂನಗ ಸಂದೀಪು ನೇರೊಂದುಲ್ಲೇದು ದಾರಿಗೆ ದಾನ ನಿಕ್ಲೆಗೆ ಚೂರ್ಲ ಸೋಯಂಜ ದಾರಕ್ಕೆ ಅತ್ತ ಆಚಾರ್ಯಕ್ಕಿಂದು ಪಾರ್ತಾರು ಮಾರೆ ಮೂಲು ಎನ್ಮಾರ ಅಂಟಲ್ಲ ನನ್ನಲ್ಲ ಸುರುಮಲ್ ಪೂಜಾರ ಅಂತ ಬಸವರಾಜ ಎಕಡೆ ಸುರುಮಲ್ ದೇವ್ ಆ ಆಚಾರ್ಯಕ್ಕೆ ಬೈದೇರಿ ಪಾಪ ಬೆಗಾರ್ದಾರ ಪೌಡರ್ ಬೋದು ಐಕಾರ್ ಬೆಚ್ಚೋಡ್ ನೇರ್ನಿ ಅದ ಅನ್ಸನ ಅವ ನಮ್ಮ ಲೇಸು ಸುರುಮಲ್ ಪುಗ ಓಕೆ ಖಂಡಿತ ಓಕೆತ ಬಂದುಲೆ ಒಮ್ಮೆ ಒಂಜಿ ಲೇಸು ಸುರುಮಲ್ ಪಡು ನಂಡಲ ತುಳುನಾಡು ನೆಂಚ ಅಂತ ಕೆಂಡ ಸುರುಕಾದ ದೈವ ದೇವರಿಂದ ಸುಗಿಪುಣವು ನಮ್ಮ ಸಂಪ್ರದಾಯ ಆ ನಿಲೆಟ್ಟೆ ಸುರುಕಿ ಎರಡು ಸುಖಿ ಪಡುವುದು ಕೆಂಡಾಗ ಆನೆ ಮೌನ್ಯದ ನೆಲ್ಯ ಮಂಜಿದ ತರ್ಪಗೆ ಬಿದ್ದ ಮಲ್ಲ ದೇವರಿ ಏರಂದು ಕೆಂಡ ವಿಘ್ನ ಬಾತಿರ್ದ ಖುಷಿ ಆಪಣ ಏರಿಯಾಗ ಬಂದಾಗ ಫೋಟೋಗ್ರಾಫರ್ಸ್ ನಗ್ಲಿ ಅವನ್ ಪಾಪ ಹೊರವರಾಗ್ಲಿ ಕೇನ್ನಗತಿ ಹೊರ ಪಾಪ ಮತ್ತದವ್ರು ರಾಜನ್ನಡ ಇರು ಪರಿಹಾರ ಅಂದಿರ್ಲ ಕೇನುವೇರ ಪರಿಹಾರ ಅಂತ ಬಾಜಲ್ ಪರಿಹಾರ ನಿಜತೆ ಹೆಚ್ಚು ಅವೈ ಬಲೆ ಜೋಕ್ಲೆ ಓವೇ ಫಂಕ್ಷನ್ ದಾಗ ಸುರುಕು ಬರ್ಪುನ ಹಾಕುಲು ಲಾಸ್ಟ್ ಬೋಪುನ ಹಾಕುಲಿ ಪಾಪ ಕೆಲವು ಕೊಟ್ಟು ಕಬಾಬ್ ದ ಬಿಸಿ ಇಪ್ಪುನ ಅಂದ ಖಾತದ ಕಬಾಬ್ ಇಪ್ಪು ಜಾಗ್ಲಿ ಆತ ರಾಜನ್ನೆ ಕೆಲವು ಬಂದ್ಬೇ ಲಾಸ್ಟ್ ಗೆ ಮಾತ್ರ ಅತ್ತ ಕೆಲವು ವರ್ಷ ಮುಟ್ಟಲ್ಲ ಕಾಪು ಹಾಕುಲಿ ಆಲ್ಬಮ್ ಕೂಡ ಬುಜರ ಬಾಯ್ಕೆ ಅದಲ್ಲ ಒಟ್ಟಿಗೆ ಬಂದ್ಬಿಡ ಅಪ್ಪ ಹಂಚ್ಬೇಕು ಚೂರು ಇಂಚ ಬಲೆ ಮಕ್ಕಳೇ ಎದುರು ಬನ್ನಿ ಈಚೆ ಬನ್ನಿ. ಲಂಗದವರು ಆಚೆ ಹೋಗಿ ಬಂಗದವರು ಈಚೆ ಬನ್ನಿ. ಇತ್ತೆ ಮೂಲು ಜಪ್ಪೆರೆ ಒಂಜೇನ ಅಂದತ ಇತ್ತೆಲ್ಲ ಆಗಿವರ ಮಾರೆ ಓ ಚಟ್ಟಿದಾಕ್ಲ ಓಕೆ ಕಲೆಕ್ಷನ್ ರೆಡಿ ಏತು ಜೋಗುಲ್ಲ ಇರ್ತದ ನೆಟ್ ರಪ್ಪ ಇಂಚ ಬನ್ನಿ ಲೈನ್ ಮಾಡ್ಬೇಡ ಲೆಕ್ಕ ಆಲ್ಪನ ಬರ್ತಿ ಕಡೆ ಸೋಲ್ ಓಕೆನಾ ನಮ್ಮ ಮುರ್ಕ ಅಂಚಿ ಮುರ್ಕದ ಹೋಯ್ತು ಬೋಡಂಚಿ ಇತ್ತ ಈ ಜೋಗುನೊಟ್ಟಿಗೆ ನಿಕುಲ್ಲ ಕೋಪೋಡು ಡಾಬಣ್ಣ ಕಾಕುಲ್ ದಾದಾನ ನಿಖಲ ಕೈತಾರೆ ಮತ್ತೆ ಕೇಂದ್ರ ನನ್ನ ಕೊಡು ಇಲ್ಲದ ರೆಕಾರ್ಡ್ಸ್ ಅಂಡಲ್ಲ ಮಜ್ಜಿ ಕೊರ್ಲಿ ಅವೇ ಓಕೆ ರೆಡಿ ಯಾನೊಂಜಿ ಐಟಮ್ ಕಣೇರ ಪನ್ಪೆ ನಿಖಲು ಪಾರ್ಬೋದು ಸುರುಕು ಏರ್ ಜನ ಬರ್ಪೇರ ಒಂಜಿ 10 ಜನ ಪಡ ಫಸ್ಟ್ 10 ವರ್ಷ ಐದು ಜನ ಏತು ಶಾರ್ಟ್ ಆಫ್ ನಾಟ್ ಶಾರ್ಟ್ ಮಾಡ್ಬೇಕು ಅದೇ ಸಮಿತಿನ ಪಾಪ ಮೇಕಪ್ ಪೋಪುಡಿಗೆ 5 ಜನ ಏರ್ ಸುರುಕು ಯಾನ್ ಪನ್ನ ಐಟಮ್ ಕನಪೇರ ಅಕಲು ನೆಕ್ಸ್ಟ್ ರೌಂಡ್ ಸೆಲೆಕ್ಟ್ ಆಪೇರ ಓಕೆ ರೆಡಿ 1 2 3 ಓಲಿ ಚಾದೋಡಿ ಕಣ ಐತಿ ಇತ್ತ ಹೆಂಗ 5 ಜನ 5 ಬೆಲ್ಟ್ ಬತ್ತೊಂಬರೋಡು ಬೇಗ ಬನ್ನಿ ಮೆಲ್ಲ ಬಾಕಿದಾಗಲು ಹಾಗೆ ರ್ಯಾಪಿಡ್ ಪೋಲೆ ಜೋಕುಲ್ ಪೋಲೆ ಇಲ್ಲ 5 ಜನ ಬರ್ಪಾರ ಅಕಲು ನೆಕ್ಸ್ಟ್ ರೌಂಡ್ ಸೆಲೆಕ್ಟ್ ಆಗ್ತಾರೆ ಓಕೆ ಒಂದು 6 ಜನ ಬೆರ್ಪುಗ ಅಕಲೆ ನಮ್ಮ ರಂಜದ ಬೆಲ್ಟ್ ಸೂಚಿನ ಜಾಗು ಎಂಕಲ ವೈದ್ಯನ ಹೋಯ್ನಿ ಒಳ್ಳೆದು ಎನ್ನ ವೈಪ್ ಅಂತ ಮಾರೆ ಆವ ಒಂಜಿ ರಡ್ಡೆ ಅರವಂಜೆ ಒಂಜಿ ರಡ್ಡೆನ ಬರದು ನಾಲಾಡು ಬಲೆ ಹೆಚ್ಚು ಬರದು ರೆಡಿ ಗೋ ಓಕೆ ಆಂಡ ಆಂಡ ದೈನಾನದ ಬೇರ್ನಾಲ ಕೈಟ್ ಹುಚ್ಚಿಜ್ಜದ ಆಂಡದ ನಾನು ಬೆಲ್ಟ್ ಕಣರ ಬಂದೆ ಅಗಳು ಹುಚ್ಚು ಬತ್ತೊಂದು ಬೈದೇನೆ ಡ್ಯಾಮ್ ಅಂತ ದೇರ್ ಮತ್ತ ಬೆಲ್ಟ್ ಕೊಡ್ತಾರ ಡ್ಯಾಮ್ ಅಂತ ಲಕ್ಕದು ತೋರಿಸಿ ಪ್ಯಾಂಟ್ ಜಾರ್ನ ಎಲ್ಲ ಸಮಿತನ ವಾಟ್ಸಪ್ ಮತ ಬರ್ತದೆ ಅಂದ ಸಮಿತನ ಲೇಸನೆ ಇಂಚೆ ಆಂಡಿಗೆ ಹೈಗೆ ಡ್ಯಾಮ್ ಅಂತ ಆ ಬೆಲ್ಟ್ ಬಿರ ಬರಲಿ ಕೊರ್ಲೆ ಬೆಲ್ಟ್ ಕೊರ್ಲೆ ಆದ್ಯ ಇರುವರೆಗಳ ಪ್ರೈಸ್ ಉಂಟು
ಏರು ಬರ್ಬೋದು ಅತ್ತ ಆಗ್ತಿದ್ದೆ ಕೊಡೋದಿ ಲಾಸ್ಟ್ ಫೈನಲ್ ಫೈನಲ್ ರೌಂಡ್ ಇದು ಫೈನಲ್ ರೌಂಡ್ ಇತ್ತೆ ಬಂದ ಐಟಮ್ ಮಾತ್ರ ಬಾರಿ ಕಾಸ್ಟ್ ಇದ ಅದು ಕೊಡ್ಪುಜೆ ಆಂಡಲ ಗಂಡ ಒತ್ತೆ ಅಡ್ಗ ನೋಡು ಏರ್ ಫಸ್ಟ್ ಬರ್ಬರೋ ಫಸ್ಟ್ ಸೆಕೆಂಡ್ ಬರ್ತಂಗ ಸೆಕೆಂಡ್ ಓಕೆ ನಿಕ್ಕಲು ಅಕುಲು ಎಂಜಕ್ಕೆ ಎಂಡಲ ಕೊರಡು ಹರಿ 1 2 3 ಇತ್ತೆ ಎಂಕ್ ಪೊಂಜನಕಲ ತರೆತ್ತ ಒಂದು ಕುತಲ್ಕ ನೋಡು ಬೋಲ್ ದೊಡ್ಡನ ಮಂಡ ಹೋಯ್ತು ಅಮ್ಮ ಎಂಚಿನ ದೊಡ್ಡ ದೇವರೇ ಮಾರೆ ಬರ್ಕಂಡಲ ಕಡ್ಗನ ಇಲ್ಲ ಅರೆ ಕೊರಲೆ ಯಾವ ಅಣ್ಣ ಆಂಡ ಇರ್ಲ ಕೊರ್ಲೆ ದಿಗುಲು ರಾಯ್ಡ್ ಬಾತದ ಈ ನಮ್ನೆ ಕುರೆ ಕಟ್ಟಾರ ಬಲ್ಲಿ ಒಂಜಿ ತಾಟಿದ ಅದನ್ನೆಲ್ಲ ಪೋಪುಡ ಆಮ್ಲೆಟ್ ಎಂಚ ಮಲ್ಪುನಿ ಇಂದ ಪನೋಡು ನೆಕ್ಸ್ಟ್ ಬೊಕ್ಕ ಐದು ಬೊಕ್ಕ ಒಂದು ಮೂಜಿ ಬಂಡ್ರಜ್ಜಿ ಇಂಚಿನ ಶಬ್ದ ಬರಪಟ್ಟ ಬಲ್ಲಿ ಆಮ್ಲೆಟ್ ಮಾಡ್ಬೋಡು ಪನ್ನಗ ಮಿಡ್ಲಿಡ್ ಎಂಜಿನ ಮದ ಪಾಡ್ರೆ ಪಾಡ್ಲೆ ಪನ್ನಗ ಮಿಡ್ಲಿಡ್ ಬೊಕ್ಕ ನೆಕ್ಸ್ಟ್ ಐದು ಬೊಕ್ಕ ಎಂಜಿನ ಶಬ್ದ ಬಂದ್ರೆ ಬಲ್ಲಿ ಖಾಲಿ ಅರ್ಧ ನಿಮಿಷ ರೆಡಿ ಆತ ಯಾರು ಪ್ರೇಮಕರ್ ಅಲ್ಪ ಸ್ಟಾರ್ಟ್ ಮಾಡ್ಬೇಕು ಅಲ್ಪ ಅದೇ ರೆಡಿ ಇಂಜಿ ಸುರು ಇದು ನೀರೇನಂತ ರೆಡಿ ಈ ಪೊಂಜನಕ್ಲೆ ಲೆಕ್ಕ ಲೆಪ್ಪರೆ ಲಡೈ ಮೂಲ ಶುರು ಅಲ್ಲ ಅದೇ ವಾಸ್ತು ಪ್ರಕಾರ ಬಲೆ ಭಾರತಿ ಭಾರತಕ್ಕ ಭಾರತ ಆಮ್ಲೆಟ್ ಎಂಚ ಮಲ್ಪ ಗ್ಯಾಸ್ ಕೊತ್ತವನಿ ತವಾ ದೀಪುನಿ ತೆತ್ತಿ ದೀಪುನಿ ಏನೇ ಪಾರೋಡ ಕಾಯಿ ಮುಂಚೆ ನೀರುಳ್ಳಿ ಮೂರು ಪಾಡ್ನಿ ಉಪ್ಪು ಅದು ತೆತ್ತಿ ತಕ್ಕ ಪಾಯಿಂಟ್ ತವಾಗ ಹೋಯ್ತು ಕೀರ್ತಿ ಸುಲಭ ಅರ್ನಾಣಿ ಕಳಪುಡಿ ಏನೇ ಸಿಗಂಟ ಈ ಪಲ್ಲೆ ಏನ ಬದಲ ಲೀಲಾವತಿ ಆಮ್ಲೆಟ್ ಸರಿಯಾಗಿ ನೀರು ಗತಿ ಪಲ್ಲೆ ನೀರುಳ್ಳಿ ಕಾಯಿ ಮುಂಚಿ ಮುರಿದು ತವ ಗ್ಯಾಸ್ ಕೊತ್ತ ತವಟ್ಟಿ ಮೈಪು ಆಂಡೆ ಈ ನಮ್ನ ಆಮ್ಲೆಟ್ ಮೈದು ತಿಳ್ತಿನ್ನ ಉಪ್ಪಿ ನೀರು ಕೂಡ ಆಮ್ಲೆಟ್ ಇಡು ಈ ಪಲ್ಲೆ ಇಂಚ ಪಲ್ಲೆ ಅಕ್ಕ ನೀರುಳ್ಳಿ ಕಾಯಿ ಮುಂಚಿ ಅವು ಬುಲಿಪೇರ ನೀರುಳ್ಳಿ ಮೂರ್ನ ಬುಲಿಪಿ ಜರ ಮಾರ ಹೆಲ್ಮೆಟ್ ಬಾರ್ದು ಮೂರ್ಲೆ ಕಾಯಿ ಬಚ್ಚಿ ಮಾತಾಡ್ದು ಆಗ್ತದೆ ಹೂ ಮಾಡ್ತದೆ ಬಾಯಿ ಮುಂಚೆ ಬರೋ ತೋರ್ತದು ಎಷ್ಟು ಚಂದ ಆರೆ ಎಣ್ಣಿ ನಮ್ಮ ಈ ಸಮಿತಿನ ರಿಸೆಪ್ಷನ್ ಇಲ್ಲಾಡು ಬನ್ನಿ ಇಲ್ಲಾಡು ಕೋರಿ ತೆತ್ತಿ ಎತ್ತಿ ಓಡ ಅವನಿ ಗ್ಯಾಸ್ ಕೊತ್ತ ಇದೊಕ ಪಂಡ್ರೆ ಇಚ್ ಬಲ್ಯ ಅರೆ ಕನ್ನಡ ನೀರು ಬರ್ತದೆ ನೀರುಳ್ಳಿ ಮೂರು ಅಂದ್ರೆ ಬೇರೆ ನಮ್ಮ ನೆನಕರತ್ತಾರೆ ಮುಲ್ಪದಾರಿ ಕಾವಲಿ ಗ್ಯಾಸ್ ಐದು ಬೊಕ್ಕೆ ಐದು ಬೊಕ್ಕ ಅಲ್ಲಿ ಟೀಲ್ ಹಾಕನ ಐದು ಬೊಕ್ಕ ಬಂದಾರ ಐದು ಬೊಕ್ಕ ಪಂಡ್ರೆಜ್ಜಿ ಮೆಲ್ಲ ಮಾರ ಅರೆ ಕೋಡ್ಕೋಣ ಇದು ವೆಜ್ಜ ತೆತ್ತಿ ತೆಗೆದು ಕೊಡ್ಕೇರಿ ಪಲ್ಲೆ ಒಂಜಿ ಬೌಲುಗು ತೆತ್ತಿ ನೀರುಳ್ಳಿ ಉಪ್ಪು ಅರಶಿನ ಬೊಕ್ಕ ಆಯ್ತು ಇಡ ಬಲ್ಯ ಪಲ್ಲೆ ಲತಕ್ಕ ಇದಕ್ಕೊಂದು ಚಾನ್ಸ್ ಉಂಟು ಲತಕ್ಕ ಗ್ಯಾಸ್ ಕೊತ್ತದ ತವ ನೀರು ತವ ಕುಚ್ಚು ಎಣ್ಣೆ ಪಾಡ್ದು ಅರಶಿನ ಉಪ್ಪು ಮಂಜಲ್ದ ಪೊಡಿ ಕೆತ್ತಿ ಈರುಳ್ಳಿ ಅರಸಿನ ಬೇತನೆ ಮಂಜಲ್ದ ಪುಡಿ ಎಂಗತ್ತು ಜೋಲ ಬೇತೆ ಆದಿಪ್ಪ ಆಮೇಲೆ ಈರುಳ್ಳಿ ಪುರ ಪಾಡ್ದು ಮಿಕ್ಸ್ ಮಲ್ತದು ಟಾಪ್ ಮೈತು ಆಂಡೆ ಈಗ ಹೆಂಗಿನ ಟಚ್ ಇಸ್ಕೊಂಡ ಸೂಪರ್ ಇದ್ದ ಸೂಪರ್ಪಿನ ಮಲ್ಲಜ್ಜಿ ಮಾರ ಕೆತ್ತಿ ತರ್ತದೇರ ಅಡಿಗೆ ಪೂರ ಇಡಿಯೇ ದೀತೀನಿ ಮೂರ್ದೇರ ಅವಲಜ್ಜಿ ಅವಲಜ್ಜಿ ಆಯ್ತು ನೆಟ್ಟಿ ಏರೇ ಕೊರಳಿ ರೇಗ್ಲ ಲಾಸ್ಟ್ ಫಸ್ಟ್ ಇರ್ಲಾಕೇರಿಗ್ಲ ಆರೋಗ್ಯ ಸರಿ ಬಂತೇರಿ ಮೇರೆ ಮಾತ್ರ ಪಜ್ಜಿ ಆಂಡ ಸೂಪ್ ಅಲ್ಲ ಮೇರೆ ತೆತ್ತಿ ದಿಯೇರಿ ಆರು ಮೈತೀರಿ ಸರಿ ಆಂಡ ಆಮೇಲೆ ದೀದಿ ಮೇಟ್ ಮೈತೆ ನೋಡು ಪದ್ಯ ಕಿಟ್ಟ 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 ಅಂಬಡೆ ಬಿಟ್ಟ ಸರಿ ಸರಿ ಮಗಲೇ ನಾನೇ ಬಾಯ್ ಬರ್ತೀನಿ ಕೃಷ್ಣ ಕೃಷ್ಣ ಆಗ್ತದೆ ಕಿಟ್ಟ ಕಿಟ್ಟ ಏರ್ ಕೃಷ್ಣ ಕೃಷ್ಣ ಎಂತ ರಾಜೇಶ್ ರಾಜೇಶ್ ಬೋಲು ಈ ಮೇಡ್ದೆ ಅತ್ತ ಒಂಜಿ ಆ ಮೇಡ್ದೆ ಒಂಜಿ ಮೇಡ್ದೆ ರೆಡಿ ಕಿಟ್ಟ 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 ಅಂಬಡೆ ಬಿಟ್ಟ ಅತ್ತೆ ಅತ್ತೆ ಇಜ್ಜಿ ಬೇಗ ಬೇಗ ರೆಡಿ ಪಣ ಬೇಗ ಬೇಗ ಪಲ್ಲೆ ಕಿಟ್ಟ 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 ಅಂಬಡೆ ಬಿಟ್ಟ ಎಂಚಿನೆ ಉಪದ್ರ ಅನ್ಸ ಆಟ ದಾಖಲಾವ ಮಲ್ಲ ಆಪುಲ್ಯ ಓ ಆಪುಣ ಆಪುಣ ತುಗ ಪರಿಂಡಲ ಆತೆ ಕೊಂಡು ಬಂಡೆ ಪಾಡ್ದು ತುಲ ನೋ ನೋ ನಾ ಅವೆಲ್ಲ ಅಷ್ಟೇ ದಾ ನಾ ಅಮ್ಮಿ ಅಂಬೆಗ ಹೋಗ್ಲ ಆಪು ಇತ್ತ ಹಾಕ್ಲಿಕ್ಕೆ ರಪ್ಪ ಫನ್ ದಾದ ಅಂತ ಫನ್ ಬೇಗ ಸಿನ್ನಿಸಲ ಆಪುಲ್ಯ ರಾಸ ಮೂಲುಂಡು ರಾಸ ದಯ ಬಂಡ ಆಗಿ ಬಗ್ಗೆರ ಆಪುಲ್ಯ ಎಂಚಿನ ಫ್ರಿಡ್ಜ್ ದೀಪನ ಮಾರೆ ಅಟ್ರಾಕ್ಟ್ ಬರತ್ತ ಅಟ್ರಾಕ್ಟ್ ಕಟ್ಟೋದಿಲ್ಲ ಹೊರಗೆ ದೂರ போடுதில்ல
ಆನಲ್ಲ ಬ್ಯಾಂಕಿಗೆ ಆಯನ ಬ್ಯಾಂಕಿಗೆ ಇಂಚಿನ ಲೋನ್ ತೆಪ್ಪಾರ ಮಾರೆ ಹನಿಮೂರು ಕೋಟ್ಲ ಹೋಗಿ ಜರ ಈಗ ನಾಚಿಕೆ ಮಾಡ್ತಾರೆ ಬನ್ನಿ ಫೇವ್ರೇಟ್ ಹೀರೋ ಏನು ಚೂರು ಯಶ್ ಯಶ್ನ ಪಿಕ್ಚರ್ದ ಹೂವಂಡ್ಲ ಒಂಜಿ ಪದ್ಯ ಹಾಗೆ ಸಮಿತಿಗೋಸ್ಕರ 1 ವರ್ಷದ ಲವ್ ಆತ ನೀಕಲ್ಲ ಒಂಜಿ ಲೈನ್ ಓಲಾಪು ಈಜಿನ ಓಲಾಪು ನೀಕ್ ಇಷ್ಟಪಟ್ಟಿನ ಪದ್ಯ ಓಲಾಪು ಸಮಿತಿಗೋಸ್ಕರ ಕನ್ನಡ ಬರ್ಚ ಬಕ ಇಲ್ಲ ಓಲಾವ್ ಗುಂಡಾಡಿ ಗುಂಡ ಮದುವೆ ಮನೆಗೆ ಹೋದ ಓಲಾವ್ ಬನ್ನಿ ಶೋಕದೊಂದು ಪದ್ಯ ಸಮಿತಿಗೋಸ್ಕರ ಅಂತ ಬರಲ್ಲ ತುಲ ಮಾತ ಕೇಳಿದ್ರೆ ಕನ್ನಡ ಬರ್ಚ ನನ್ನ ಒಂತೆ ಕೊಡ್ತೇನೆ ಎಂತ ಕೇಳಿ ನಿಂಗಳು ನೋಡ ಬರ್ಚ ಮನಸ್ಸು ಪೋಂದಿದ್ರು ಮಕ್ಕಳು ಮಾತ ನಿಮ್ಗೆ ಏತ್ ಲೇಟ್ ಮಾರ ನಿಂಗೆ ಎಕಡೆ ಹೋಗಿ ಬಂದೆ ಪಾನು ನಿನ್ನ ಇಷ್ಟದ ನಿಕ್ಕಿಷ್ಟ ಜವಾನ್ ಒಂಜಿ ಸರ್ತಿ ಬ್ಯಾಟಿಂಗ್ ಆಂಡ್ ಬಿರಿಯಾನಿ ದೋಸೆ ಮಾತ ಮೀನು ಉಂಡು ಹತ್ತನ್ ತೊಟ್ಟೆ ಇಜ್ಜಿ ಒಟ್ಟಲ್ಲಿ ಇರ್ಗೋಳೆ ಉಳ್ಳೆ ಮುಗ್ಗಿಂಡಿತ್ತೆ ಮೀನು ಮುಗ್ಗಿಣ ಐಸ್ ಕ್ರೀಮ್ ಇಜ್ಜಿ ಬೊಕ್ಕ ಒನ್ನೋಡ ಭಾಷ ಮೊಗಲು ಕೆಲ ಒನಸಾದ ಸ್ವಿಮ್ಮಿಂಗ್ ಆರೊಂದುಲ್ಲೆ ಎಂಚ ಕುಪ್ಪಿಗೆ ಜಿಂಜಾಂಗ ಬರ ಬಾಲೆಗುಂದು ಆರ್ನ ಐಡಿಯಾ ಎಡ್ಡುಂಡು ಬಾಲೆಗವ ಚಿಂಟು ಕುರ್ಚ ಎಂಕೊರ್ಚಿ ಪಾರ ಈಯತ್ತ ಬನ್ನಿ ಬೋರ್ಡುಂದು दाल भुजिया ये जनक बोड़ी है अरे बोड़ी बोड़ी भुजिया नहीं खर्च नहीं नहीं खर्च बाले बोड़ी